ನೈಮಿಷ ಶೆಟ್ಟಿ ಒಂಜಿ ಪ್ರಶ್ನೆ ಈ ತಿತ್ತಿನ ಒಂಜಿ ತಿಂಡಿಲು ಓಡೆ ಪೋಯ ಅಂದೇನೆ ಅಕಡಿಕೆ ಎಣ್ಣ ಪ್ರಶ್ನೆ ಓಡೆ ಪೋಯ ದಾಯೆ ಪೋಯ ಅಂದು ಇಂಚ ಆಯುರ್ವೇದ ಡಾಕ್ಟರ್ ಕೊಡಿ ಉಡುಪಿಡು ಫೋನ್ ಮಾಡ್ತೇರು ಸಾರಿ ಭಾಷಣ ಮಾಡ್ತೇವೆ ನನಗೆ ಕೇಂದಿತ್ತೆ ಇತ್ತಿಂಚಿ ಪುನಃ ಈ ಆಟಿದ ತಿಂಡಿ ತಿನಿಸು ಕಷಾಯ ಬೆತೆ ಬೆತೆ ಪೊರ್ತುಡು ಮಲ್ಪುನ ಪೆದ್ದೊಳ್ತಿ ಅಲ್ಲಿಗೆ ಮಲ್ಪುನ ಒಂದು ಪೂರ ಆರೋಗ್ಯದ ಒಂಜಿ ಪೆರಾದಿ ಒಂದು ಆಯ್ನ ಓಡೆ ಪೋಡು ಒಂದು ಐಕ್ ಸುಲಾಭೋಡೋ ಸುಲಭ ಒಂಜಿ ಲೆಕ್ಕೊಂಡು ಸುಲಭ ಅಂದರೆ ತೋಜುಂಡೆಂಕ್ ಸುಲಭಡು ಅಂಗಡಿ ಮರ್ದು ಪೂರ ತಿಕ್ಕೊಂಡಾಂಡ ಒಂದು ಒಂದು ಸುಲಭ ಅಂದು ಒಂಜಿ ಸುಲಭದ ಸಾದಿ ನಿಗಲೆ ಮಾತ ಗೊತ್ತಿತ್ತು ಲೆಕ್ಕ ತುಳುನಾಡದ ಕೆಲವು ತಿಂಡಿ ಮಲ್ಪೊಡ್ದಾಂಡ ಭಾರಿ ಭಂಗ ಉಂಟು ಅವಾತು ಸುಲಭದತ್ತು ಬಹುಶಃ ಒಂಜಿ ಈ ಥರದ ಸೌಲಭ್ಯದ ಒಂಜಿ ಕಾರಣ ಇಪ್ಪೆರ್ಲ ಯಾರು ಅಂಚಾದು ಬಹುಶಃ ಒಂದು ಒರಿತೊಂಡಾಯಿನ ತುಳುನಾಡದ ತಿಂಡಿ ತಿನಸನ್ನು ಒಳ್ತೊಂದು ಬರುಡಾಯಿನ ಒಂಜಿ ಅಗತ್ಯ ಉಂಡು ಪನ್ಪಿನ ಕಾಲಜಿಡಿ ಈರು ಕೇಳಿನ ಪ್ರಶ್ನೆ ಒಂಜಿ ಎಡ್ಡೆ ಪ್ರಶ್ನೆ ಆರೆಗೊಂಜಿ ತಾಟಿ ಪುಟ್ಟದು ನಿಗಲು ಸಾಬಾಸ್ ಪನೋದು ಲೋಹಿತ್ ಕುಮಾರ್ ಭೂತಾರಾಧನೆ ದೈವಾರಾಧನದ ಬಗ್ಗೆ ಪಾತಿರ್ದು ನಮ್ಮ ಇನ್ನು ಮಸ್ಕಿರಿ ಮಲ್ತೊಂದುಲ್ಲ ಅನ್ನೋ ಎಡ್ಡೆ ಶಬ್ದ ಪಂಡೇರು ಅವೊಂಜಿ ಧಾರ್ಮಿಕ ರಂಗಭೂಮಿ ಇಟ್ಟು ಶ್ರದ್ಧೆ ಉಂಡು ಮಸ್ತ್ ಶ್ರದ್ಧೆಡು ಮಲ್ಪಿನ ಒಂಜಿ ರಂಗಭೂಮಿ ರಿಚುವಲಿಸ್ಟಿಕ್ ಥಿಯೇಟರ್ ನಮ್ಮ ಪನ್ಪ ಆ ಶ್ರದ್ಧೆನು ನಮ್ಮ ಮುಂದೆ ವಿಜ್ಞಾನ ಬೇತೆ ಧರ್ಮ ಬೇತೆ ವಿಜ್ಞಾನದ ಕ್ರಮ ಬೇತೆ ನಮ್ಮ ಧರ್ಮ ವಿಜ್ಞಾನ ಒಂಜಕ್ಕೊಂಜಿ ವಿರೋಧಾತ್ ಒಂಜಿ ಶ್ರದ್ಧೆಡೆ ಒಂಜಿ ಧರ್ಮಲೈಪುರ ಆ ಶ್ರದ್ಧೆ ಆಯಗ ಮುಖ್ಯ ಎಂಕೈಟ್ ನಂಬಿಕೆ ವಿಶ್ವಾಸ ಇಪ್ಪಂದೈಪವು ಪ್ರಶ್ನೆ ಬೇತೆ ನಮ್ಮ ತೆರಿಯೋಡಾಯಿನ ಹೆಂಚಿನ ಬಂಡ ಒರಿ ಶ್ರದ್ಧೆಡು ಮಲ್ಪುನ ಒಂಜಿ ಸಮಾಜೋಡು ಅತ್ಯಂತ ಶ್ರದ್ಧೆಡು ಮಲ್ಪುನ ಒಂಜಿ ಆರಾಧನಾ ಪದ್ಧತಿನ ಮಸ್ಕಿರಿ ಮಲ್ಪುನ ಹಕ್ಕು ಎಂಕಿಜ್ಜಿ ಅವು ದಂಡ ಏತೋ ವರ್ಷೋಡ್ದಿಂಚಿ ಅಗಲೇ ನಂಬಿಕೆ ನಡತೊಂದು ಬತ್ತನೆ ಹಿಡ್ದ ಅವರ ಇತ್ತೆ ಸೋಷಿಯಲ್ ಮೀಡಿಯಾ ಒಂದು ಭೂತಾರಾಧನೆ ಸೋಷಿಯಲ್ ಮೀಡಿಯಾದ ಸಾಮಾಜಿಕ ಜಾಲತಾಣದ ಆವಾಂತರ ಎಂಚಿನ ನಿಗಳಿಗೆ ಮಾತಿರಲ್ಲ ಗೊತ್ತಿತ್ತನವೆ ಅಲ್ಪ ಪಂಡೊಂದುಲೆರು ಅದನ್ನ ಮಿಸ್ಯೂಸ್ ಆವೊಂದುಂಡು ಅದನ್ನ ಬಗ್ಗೆ ಒಂದು ಜಾಗ್ರತೆ ನಾವು ದೇತೋ ನೋಡೋದು ಅಂಚಾದು ಈರು ದೆರ್ತಿನ ಪ್ರಶ್ನೆ ಲೋಹಿತ್ ಕುಮಾರ್ ದೆರ್ತಿನ ಪ್ರಶ್ನೆ ಅವು ಒಂಜಿ ನೈತಿಕ ಪ್ರಶ್ನೆ ಎಥಿಕ್ಸ್ ಪನ್ಪನಮ್ಮ ಈ ಸಂಸ್ಕೃತಿ ಅಧ್ಯಯನಗಳು ಒಂಜಿ ನೈತಿಕ ಪ್ರಶ್ನೆಗಳು ಬರ್ಪ ಕೆಲವು ಒಂದು ಆರದಿರ್ತೊಂಜಿ ನೈತಿಕ ಪ್ರಶ್ನೆ ಅವು ಒಂಜಿ ಮೋರಲ್ ಕ್ವಶನ್ ಅವು ಅಂಚಾದು ಶ್ರದ್ಧೆಡೆ ಮಲ್ಪುನ ನಮ್ಮೊಂಜಿ ಬಹುತ್ವದ ದೇಶ ಅಂದು ಪನ್ಪನಮ್ಮ ಬೇತೆ ಬೇತೆ ಭಾಷೆ ಬೇತೆ ಬೇತೆ ಆಚಾರ ಒಂಜಿ ಪಾತರ ಪನ್ಪೇನು ನಮ್ಮಲ್ಪ ಈತ ಭಾಷೆ ಉಂಡು ಈತ ಆಚಾರ ವಿಚಾರ ಉಂಡು ಈತ ಜೀವನ ಕ್ರಮ ಉಂಡು ಈತ ದುತ್ತ ಉಂಡು ಒಂದು ನಮ್ಮ ದೇಶದ ಮಿತಿಯತ್ತು ಒಂದು ನಮ್ಮ ದೇಶದ ಶಕ್ತಿ ಸ್ಟ್ರೆಂಗ್ತ್ ಒಂದು ನೆನಪು ನೀವು ನೋಡಿ ನಮ್ಮ ಈತ ಭಾಷೆ ನಮ್ಮ ಸ್ಟ್ರೆಂಗ್ತ್ ನಮ್ಮ ದೀವನ ಉಂಡಾಂಡ ಈತ ಆರಾಧನಾ ಪದ್ಧತಿ ನಮ್ಮ ಸ್ಟ್ರೆಂಗ್ತ್ ನಮ್ಮ ದೀವನ ಉಂಡಾಂಡ ಐನು ಮಸ್ಕಿರಿ ಮಲ್ಪುನ ತಮಾಷೆ ಮಲ್ಪುನ ಸೆಲ್ಫಿ ಕಲ್ಲುರ್ಟಿನೊಟ್ಟಿಗೆ ಸೆಲ್ಫಿ ದುಂಬಲ ಫೋಟೋ ದೆತ್ತೊಂದಿತ್ತೇರೆ ಭೂತದ ಇತ್ತೆ ಭೂತ ಉಂತದೆ ಸೆಲ್ಫಿ ದೇಪುರ ಒಂದೇ ವ್ಯತ್ಯಾಸ ಅಂತ ತೋಜುಣ್ಣಕ್ಕೆ ನಂಗೆ ಫೋಟೋ ದುಂಬಲ ದೆತ್ತೊಂದಿತ್ತೇರತ್ತೆ ಒಟ್ಟಿಗೆ ಉಂತೊಂದು ಇತ್ತೆ ನಂಗೆ ಸೆಲ್ಫಿ ದೆಪ್ಪುನಾಗ ಸೀದಾ ಪೋದು ಭೂತದೊಟ್ಟಿಗೆ ಉಂತುದು ಒಂದು ಇಂಚ ಫಟ ದೆಪ್ಪುನಾಗ ನಂಗೆ ದಾನ್ನ ಒಂಜಿ ಆತ ಸರಿಯತ್ತೋ ಒಂದು ತೋಜುಂಡು ಬಹುಶಃ ಇಡೀ ಸಮಾಜನ ಒಂದು ಆಲೋಚನೆ ಮಲ್ತಿದ್ದ ನಿರ್ಣಯ ನೆದ್ದೆತ್ತು ನೋಡಾಪುಣ ತೋಜುಂಡೆ ಸುರಕ್ಷಿತ ಶೆಟ್ಟಿ ಉಬಾರ್ದಾರ್ ಅರು ಈ ಸರ್ವಧರ್ಮ ಸಮನ್ವಯದ ಬಗ್ಗೆ ಪಾತ್ರ ಒಂದೇ ಪ್ರಶ್ನೆ ನಾಗಾರಾಧನೆಗೆ ಸಮಲ್ಪ ಸರ್ಪ ಸಂಸ್ಕಾರ ಅನ್ನುಂಡು ಇವತ್ತೋ ಕೇಂದ್ರಲ್ಲ ಕುಡುಪುಡುಲ ಸುಬ್ರಹ್ಮಣ್ಯ ಮಲ್ಲಮಲ್ಲ ಸರ್ಪ ಸಂಸ್ಕಾರದ ಆರ್ನ ಪ್ರಶ್ನೆ ಇಂಚಿನ ಬಂಡ ಒಂದು ನಮ್ಮಲ್ಪ ಉಂಡು ಉತ್ತರ ಭಾರತಡು ಈ ನಾಗನಮಿತ ಆತ ಮಲ್ಲ ನಂಬಿಕೆ ಇಜ್ಜಿ ನಮ್ಮಲ್ಪ ಈತ ವಿಶೇಷ ನಂಬಿಕೆ ಉಂಡು ಅಲ್ಪ ಇದ್ದಿ ಮನ ಒಂಜಿ ಪ್ರಶ್ನೆ ಎರಡನೇದಾರನ ಪ್ರಶ್ನೆ ದುಂಬು ಬನ ಇತ್ತಂದು ಇತ್ತೆ ಪೂರ ಕಾಂಕ್ರೀಟ್ದ ಬನ ಆ ಒಂದುಂಡು ಅದರ ಬಗ್ಗೆ ಇತ್ತೆ ಬೋಡನಾಥ ವಿದ್ವಾಂಸರು ಅದರ ಬಗ್ಗೆ ಆಕ್ಷೇಪ ಒಂದು ಇಂಚಾರ ಬಲ್ಲಿ ಬನ ಒಂಜಿ ಪರಿಸರಕ್ಕೂ ಸಂಬಂಧಪಟ್ಟನ ನಮ್ಮ ಗಿಡ ಪೂರ ಉಂಡತ್ತೆ ದೈಕುಲು ಅವು ಪೂರ ಒಟ್ಟೊಟ್ಟಿಗೆ ಇಪ್ಪುನ ಜಾಗೆವು ತಂಪುದ ಜಾಗೆ ತಂಪು ಬನ ತಂಪು ಆ ನಾಗ ಸಂಪು ಅಂದೆ ಅವು ಸಂಪುದ ಜಾಗೆ ಡಿಪ್ಪೋಡೆ ಏನಂಚದು ಐನು ಕಾಂಕ್ರೀಟ್ ಮಲ್ಪುನ ಆಡೆ ಉಚ್ಚು ಬರ್ರೆ ಸಾಧ್ಯನೆಜ್ಜಿ ಸಾಧ್ಯ ಆ ದೊಂಬುದ ಪೆಟ್ಟಿಗೆ ಆ ಬೆಚ್ಚಗ ಆ ಉಚ್ಚು ಪರತೊಂದು ಬರ್ರೆ ಸಾಧ್ಯ ಉಂಡ ಇತ್ರ ಮಾಟೇನು ಪೂರ ಮುಚ್ಚಿನ ಉಚ್ಚು ಬರ್ಪುನು ಪೋಪುನು ಇಟ್ಟು ಅಂಡ ನಿಗಳಿಗೆ ಉಚ್ಚುಲ ಬುಡ್ಚಿ ಕಾಂಕ್ರೀಟ್ ಬನ ಮಲ್ಪುಗ ಸಾವಿದ ದೈ ಇರೋಡಿಪ್ಪೊಲತ್ತೆ ಬನೊಟ್ಟಂಡ ಆತ ಸುಲ ಬಡು ಪಾರಾಪುಣ ಪಜ್ಜೆ ಜಾಗ್ರತೆ ದೀದು ಪಜ್ಜದಿ ಓಡಾಪುಣ ಉಚ್ಚು ಉಂಡದ ಅನ್ನೋ ಅಂದ ಅವಂಚದಲ್ಲ ತುಚ್ಚುನ ಅತ್ತಂದಲ ಗೊತ್ತುಂಡು ನಂಗೆ ಆಂಡಲ್ಲ ಬಹುಶಃ ನೆಕ್ ಪಿರ ಏನಿ ಪನ್ಪುಣಂಚಿನ ಬಂಡ ವಾಣಿಜ್ಯೀಕರಣ ಅಂದ ದುಡ್ಡುದ
ನಿಗಲೆ ಮಾತ ಗೊತ್ತಿತ್ತಲಕ ಕರ್ನೊಂಜಿ 10-20 ವರ್ಷದ ಇಂಚ ಹೋಟೆಲ್ದ ಬೊಂಬೈದ ಹೋಟೆಲ್ದ ಕೈಗಾರಿಕಾ ಉದ್ಯಮಿಲ್ನ ಬತ್ತು ಬೂರ್ನ ದುಡ್ಡು ಅವು ಆತೀತತ್ ಅವು ಪ್ರಶ್ನೆ ಉಂಡು ದಾಯಗಿಂದು ರಡ್ಡು ವಿಷಯ ಉಂಡು ಒಂದು ಇಂಚ ಉಂಡು ನಮ್ಮ ಕೇರಳನ ಒಂದು ಇಂಚ ಆತುಂಡಿತ್ತೆ ಒಂಜಿ ಪ್ರಶ್ನೆ ನಂಗೆ ಒಂಜಿ ಸುಧಾರಣವಾದ ಇಂದು ಬುಕ್ಕೊಂಜಿ ಪ್ರಶ್ನೆ ಉಂಡು ಕಾರಣದಾಯ್ತಾಯ್ಕಂದು ಮೂಲ ಪ್ರಶ್ನೆ ಇಂಚಿನ ಬಂಡ ಊರು ಬಿಡ್ದು ಪೋತೇರು ಸಾಂಸ್ಕೃತಿಕ ಬೇರು ಅನ್ಪ ಕಲ್ಚರಲ್ ರೂಟ್ಸ್ ಉಂದು ಪಿರ ಊರುಡು ಬತ್ತದು ಎನ್ನ ಸಂಸ್ಕೃತಿಯ ಬೇರು ಒಲ್ಪೊಂಡುದು ನಾಡುನೆ ಅವು ನಾಗಬನೊಟ್ಟುಂಡು ನಾಗಾರಾಧನೆ ಉಂಡು ಭೂತಕೊರುಡುಂಡು ಕೋಲ ನೇಮ ಆಯನ ಬಂಡಿ ತಂಬಿಲ ನೆಟ್ಟು ಪೂರ ಉಂಡು ಅಂಕ ಆಯನೋಡು ಉಂಡು ಅಂಚಾದು ಆಡವಂತೆ ದುಡ್ಡು ಪಾಡ್ರಿಂದಾಂಡ ಸರಿ ಎನ್ನ ನಂಬಿಕೆ ಗಟ್ಟಿ ಆಂಡು ಎಂದು ಪನ್ಪಿನ ಒಂಜಿ ರೀತಿ ಅಂಚಾದು ಈ ಏರೆಗೆ ಸಾಂಸ್ಕೃತಿಕ ಬೇರು ತುಳುನಾಡು ಉಂಡು ಬೋಡು ಒಂದು ಇತ್ತನಾಂಡ ಅಗಲು ಮಲ್ಪೋಡೈನ ಒಂದು ಆಡಂಬರ ಆ ವಿಷಯ ಬುಕ್ಕಲ್ಲ ಬತ್ತಂಡು ಆಡಂಬರ ಅಗಲು ನಿಜವಾದ ಕಾಳಜಿ ಉಂಡು ನಾಂಡ ಒಂದು ಸಂಸ್ಕೃತಿದ ಮಿತ್ತು ಐನೊಂತೆ ತೆರಿಪಾದು ಏನು ಎತೋ ಸರ್ತಿ ಪಂತೆ ಭೂತಾರಾಧನೆಡ ಆಪಿನ ಬದಲಾವಣೆ ಉಂಡತ್ತೆ ಏರಾಂಡಲ ಒರಿ ಈತ್ ಗರ್ನಲ ಪುಡಪ್ಪುನಾಗ ಈತ್ ಬ್ಯಾಂಡ್ ವಾದ್ಯ ಕೊಂಡ್ರನಾಗ ಈತ್ ತೂಗುಜಾಲು ಮಲ್ಪುನಾಗ ಪೂತ ರಾಶಿ ಕೊಣತ್ತು ಪಾಡ್ನಾಗ ಪೂರ ಪಾಳೆದ ಮುಗತ ಪೂರ ಪೋದು ಬೊಳ್ಳಿ ಬಂಗಾರ ಬನ್ನಾಗ ಒರಿ ಆಂಡಲ ಈತ್ ದುಡ್ಡು ಪಾಡ್ನೈ ಒಂಜಿ ಭೂತ ಕಟ್ನಾಯಡ ಕೇಂದೇನ ಕೇಂದಿಜಿ ಭೂತ ಕಟ್ನಾಯನ ಕಷ್ಟ ಎಂಚಿನ ಆಯೆ ಬೊಳ್ಳಿ ಬಂಗಾರನ ತುಂಬೋದು ನಲಿಪ್ಪುನೆಂಚ ಪಿರ ಆ ನವಿತ ನೆರಡ ಆಯೆ ದುಂಬುದಾಗ್ಲು ಇಂಚ ಏತು ಪೊರು ನಲಿತೊಂದಿತ್ತೇರು ಮಾರ್ರೆ ಮೊಗಲಿಗೆ ಸಂಕಟ ನಲ್ಪೇರ್ಲಾ ಪುಜಿಂದು ಈ ಮಣಭಾರ 25-30 kg 40 kg ದಿನ್ನೋನು ತುಂಬೋದು ಓಡಂಡ ನಲಿಪುನ ಓಡೆ ಪ್ರಶ್ನೆ ಇಂಚಿನ ಬಂಡ ಒವ್ವೇ ಒಂಜಿ ವಿಷಯದ ಮಿತ್ತು ನಮ್ಮ ದಾಲಾಂಡ್ಲ ಬದಲಾವಣೆ ಕೊಂಡ್ರುಂದಾಂಡ ಐನ ದಿ ರಿಯಲ್ ಎಸೆಟ್ ಓನರ್ ಪನ್ಪ ಐನ ನಿಜವಾದ ಒಡೆಯ ಯಜಮಾನಿ ಏರು ಆಡಕ್ಕೇನೊಂದು ಆಯನ ಅಭಿಪ್ರಾಯ ಹೊರ ಮುಗ ದೀವಡು ಹೊರ ಬೊಳ್ಳಿದ ಅಣಿ ಕಟ್ಟಾಡು ದಾನ ಆಗಲೇ ಕೊರ್ತೇರು ಕಟ್ಟಾಡು ಒಂದು ಸುತ್ತು ಬರಡು ಮೆಲ್ಲ ಆಯ ನಲಿಪೋಡು ಆಯ್ನ ಒಂಜಿ ಆರಾಧನೆದ ಆಯನ ಕಾರಣಿಕಾಂದಿ ನಮ್ಮ ಇತ್ತನ ತೋಜಾವಡು ಆಯ್ನ ಆಯ್ ಅಣಿ ಕಟ್ಟದೆ ಪಾಳೆದ ಅಣಿ ಆ ತಿರಿತ ಅಣಿ ಅವು ದರ್ಶನಗೂ ಅವು ಒದಗದು ಬರ್ಪುನ ರೀತಿ ಎಂಚಿನ ಒಂದು ಆಲೋಚನೆ ಮಲ್ಪೊಡಾಯನ ಎನ್ನ ಉತ್ತರ ಎಂಚಿನ ಬಂಡ ಓವೇ ರಂಗಭೂಮಿದ ಮಿತ್ತು ಬದಲಾವಣೆ ಕೊಂಡ್ರುಂದಾಂಡ ಐನ ಮೂಲ ಏರು ಯಜಮಾನಿ ಅಗ್ಲೆಡಕ್ಕೇನುಡತ್ತಂದೆ ಎನಡ ದುಡ್ಡುಂಡು ಒಂದು ಕೊಣತ್ತದು ದೊರಿತೇಂದಾಂಡ ಐಟು ಕಲೆ ಹಾಳಾಪುನೆಗೆ ಅನುಮಾನನೇ ನಮ್ಮ ಜಿಲ್ಲೆಡ ಆಪುನೆ ತಾತೆ ಯಕ್ಷಗಾನದ ಬಗ್ಗೆ ಆಪಿನಲ್ಲಿ ಆತೆ ಏನಾಗಲ್ಲ ಸಾಂಸ್ಕೃತಿಕ ಪ್ರೀತಿದ ಬಗ್ಗೆ ಆಕ್ಷೇಪ ಇಜ್ಜಿ ಅವು ಎಡ್ಡೇನೆ ಆಂಡ ಅಗಲ ಪ್ರೀತಿ ಅವು ಸರಿಯಾದ ರೀತಿಡ ಒಂದು ಇಜ್ಜಿ ಅನ್ಪುನ ಮಾತ್ರ ನಮ್ಮ ಆಕ್ಷೇಪ ನಮ್ಮ ಬೇಜಾರ ಅಂಚದು ಬುಕ್ಕೊಂಜಿ ನಾಗ ಈ ಜಾಗೆಗೆ ಒಂದು ನಾಗಕುಲ ನಾಗಲೋಕ ಘಟ್ಟದ ತೀರ್ಥದ ಜಾಗೆ ಎಂದು ಪುರ ಉಂಡು ಈಗ ಮಸ್ತ್ ವಿದ್ವಾಂಸರು ಸರ್ಪಲೋಕ ಅಂದು ಪುರ ಉಂಡು ಅಂಚಾದ ಮುಲ್ಪ ಕಾಡು ಪೋದು ಪರಶುರಾಮ ಸೃಷ್ಟಿ ಬಗ್ಗೆ ಪಂಡಿರತ್ತ ಕಡಲು ದಕ್ಕುನ ಕಡಲಂಡ ಕುಡರಿ ಬಂಡ ಕಾಡು ಕಡ್ಪುನ ಅಂಡ ಕಾಡು ಕೃಷಿ ಮಲ್ಪುನ ಕಾಡು ಪೋದು ನಾಡಾಪಿನ ಇಂದು ಪೂರ ಇನ್ನ ಮಸ್ತ್ ಐಕ್ ಅರ್ಥುಲ್ಲ ಕತೆಕ್ ಅವು ಬಜಿ ಕುಡರಿ ದಕ್ಕಿ ಬೇಟಿಗೆ ಕಡಲು ಪಿರ ಪೋಣು ಅರ್ಥ ಹತ್ತು ಮುಲ್ಪೈತನ ಕಾಡನ್ನು ಕಟ್ತದು ಐನು ಕೃಷಿ ಮಲ್ತೇರು ವಿದ್ವಾಂಸರಿಗೆ ಅಭಿಪ್ರಾಯ ಮಲ್ತೇರು ಅಂಚೆ ಕಾಡು ಕಡ್ಪುನಾಗ ಈ ನಾಗ ಈ ವಿಶೇಷವೈನ ಅವು ಫರ್ಟಿಲಿಟಿ ಕಲ್ಟಿ ಸಂತಾನದ ಆರಾಧನೆ ಗೊತ್ತಿಗ್ಲಿ ಗೊತ್ತಿತ್ತು ಲೆಕ್ಕ ಸರ್ಪ ಸಂತಾನ ಕೊರ್ಪಿನ ಒಂಜಿ ದೈವ ಅವು ಐಕು ದೋಷಾಣ ಸಂತಾನ ಇಜ್ಜಿ ಬುಕ್ ಅವು ಗೊತ್ತು ಚರ್ಮ ರೋಗ ಬೇತೆಗೆ ನಾಗನ ಆರಾಧನೆ ಮಲ್ಪಲಿಕ್ಕೆ ಬೇತೆ ಕಾರಣ ಬೋಡಾಪ ಸರ್ಪೆಂಟ್ ವರ್ಷಿಪದ ಮಿತ್ ಮಸ್ತ್ ಅಧ್ಯಯನ ಆತಂಡು ಬೆರ್ನಲ್ಲ ಪ್ರಶ್ನೆ ಅವೇ ಈ ನಾಗಬನ ಒಂದು ಕಾಂಕ್ರೀಟೀಕರಣ ಒಂದು ಆರ್ಲ ಪಂಡೇರು ಅಂಚಾದ ಎಕಡು ಪಣ್ಣ ವಿಷಯ ನಿಗ್ಲಿ ಗಮನ ಗುದೇತನುಲಿ